ಎಸ್ ಮಿಸ್ಟರ್ ಸಿ ಕೆ ಆರು ಬಂದಿರುತ್ತೆ ನಾನು ಏನೇ ಇನ್ನೊಂದು ವ್ಯಾಖ್ಯಾನ ಇಜ್ಜಿ ಪ್ರಶಾಂತ್ ಯಾನ ಏನು ಗೊತ್ತಂడి ಯಾನಿತ್ತ ಸೂರಜ್ ರವೆನೆ ಬನ್ನಿ ಯಾನ್ ಇಂಡಸ್ಟ್ರಿಡಲ್ಲೇ ಅತ್ತಂಡ ಯಾನ ಸಿನಿಮಾದ ಕೆಲಸ ಮಲ್ದೆ ಬಂಡದು ಯಾನ್ ವಾ ಸಿನಿಮಾನ ತೂಯರೆ ತೂಂಡ ಇರೆಗೆ ಸಿನಿಮಾ ತೂಯರೆ ಆಬಿಚ್ಚು ಕೆಲವರ ತೂನಗ ನಂಗೆ ಗೊತ್ತು ಜನ ಚಾ ಹೆಂಗೊಂದು ರೋಲ್ ತಿಕ್ಕುದುಂಡ ಅತನ ಈ ರೋಲ್ ಏನು ಮಲ್ತದಂಡ ಅವು ನಮ್ಮ ಉಲಾಯ್ದ ಕಲಾವಿದೆ ಪಾತಿರು ನಮ್ಮ ಅತ್ತವು ಸೊ ಹೆಂಗೆ ಇರಿಗೆ ಡೈರೆಕ್ಷನ್ದ ಒಂಜಿ ಅವು ಅಂಚಗೆ ಇಂಚಗೆ ಶಾರ್ಟ್ಗೆ ಫ್ರೇಮ್ಗೆ ಏನು ಎಂಜಾಯ್ ಮಲ್ಪೆ ಹೊರತು ಹೆಂಗವೇನು ಆಯ್ತ ಹೆಂಗೆ ಗೊತ್ತುಜಿ ಆ ಡೈರೆಕ್ಷನ್ದ ಮಸ್ತ್ ಪಾತಿರ ಬಗ್ಗೆ ಹೆಂಗೆ ಗೊತ್ತುಜಿ ಹೆಂಗೆ ಆಯ್ತ ಬಗ್ಗೆ ಸೊ ಯಾನು ಮಜ್ಜಾ ಮಲ್ತ ಸಿನಿಮಾನ ನಾನು ಬಂದಾಗ ಹೆಂಗೊಂದು ಎಕ್ಸ್ಪೆಕ್ಟೇಷನ್ ಖಂಡಿತ ಇತ್ತಂడి ಎಪ್ಪಲ್ಲ ನಮ್ಮ ಬನ್ಪ ಎಕ್ಸ್ಪೆಕ್ಟೇಷನ್ ದಿವೋ ನೋಡ್ಚಿಂದು ಬಟ್ ಎಕ್ಸ್ಪೆಕ್ಟೇಷನ್ ದಿವೋರ್ನತ್ತವ ಆಪುನು ಪುಟ್ಟು ನಾವು ದಾಪಣ್ಣ ಈಗ ದುಂಬುದಾಕಲ ಸಿನಿಮಾ ದಿಪ್ಪು ಆ್ಯಕ್ಟ್ ಮಲ್ತಿನಕಲ ಅಣ್ಣನಕಲ ದಿಪ್ಪು ಬರೆತನಾರು ಡೈಲಾಗ್ ಬರೀತಾನೆ ಪ್ರಸನ್ನರ್ನ ಬಗ್ಗೆ ರಾಹುಲ್ನ ಬಗ್ಗೆ ವಿನೀತ್ ನಕಲ್ನ ಬಗ್ಗೆ ಈ ಟೀಮು ಇದು ಪೊರುಂಗುವೇರು ಬಂಡ ಆಕಲು ನೆಕ್ಸ್ಟ್ ಲೆವೆಲ್ ಪೊರುಂಗುವೇರು ಹಾಕಲು ಅಂಚಾದ ನಂಗೆ ಒಂಜಿ ಅದು ಒಂಜಿ ಪುಟ್ಟು ದಿಪ್ಪುಣತೆ ಆಯ್ತು ಒಂಜೊಂಜಿ ಎಂಜಿನ ಯಾನು ಎన్ని ದಿನ ಪ್ರತಿ ಒಂಜೊಂಜಕ್ಕೆ ಜಸ್ಟಿಸ್ ಸಿಗದು ನಂದೇನು ಏನು ಮಾತೇನ ಯೂಸ್ ಮಾಡ್ತಂದ ರೀತಿ ಅವಾರ್ಡ್ ಎಂಡ್ ಆಫ್ ದ ಡೇ ಸಿನಿಮಾ ತಿಳಿಪವನ ಪಿದೈಪೋನಾಗ ಒಂಜಿ ಜಾಲಿ ಮೂಡ್ ಪೋಪಿನ ಸೆಕೆಂಡರಿ ಸಿನಿಮಾ ತೂನಾಗ ಒಂಜೊಂದು ಕನೆಕ್ಟ್ ಮಲ್ತಂಡು ಉಂಡತೆ ಇಂಚು ನೀ ಫ್ಯಾಮಿಲಿ ಹೆಂಗೆ ತಿಕ್ಕುದೊಡು ಇಂಚು ನೀನು ಗರ್ಲ್ ಫ್ರೆಂಡ್ ತಿಕ್ಕುದೊಡು ಲವ್ ಬಂಡು ಇಂಚೆಪ್ಪುಡು ಮತ್ತು ಉಂಡತೆ ಅವು ಪೂರ ನಂಗೆ ಕೊಂಚ ಕನೆಕ್ಟ್ ಆಪನ ವಿಷಯ ಈ ಸಿನಿಮಾ ಹೆಂಗೆ ಅವು ತಿಕ್ಕೊಂಡು ಉಂದೇನು ಕಾಮಿಡಿ ಎಂಚ ಕಾಮಿಡಿ ಅಫ್ಕೋರ್ಸ್ ಬರವಣಿಗೆ ಬಾರಿ ಒಂಜಿ ಎಂಜಿನ ವಿಷಯ ಇತ್ತು ನಂದಾಂಡು ಬೊಕ್ಕ ಕ್ಯಾರೆಕ್ಟರ್ ಮತ್ತು ಮಜಾ ಮಂದಿ ಪಂಡ ಇರಕ್ಕೆ ಓಲ್ಲ ಕ್ಲಿಯರ್ ದಿಕ್ಕಂದ ದಾಪಣ್ಣ ಪ್ರತಿ ಸಿನಿಮಾಟ್ಲ ಭೋಜಣ್ಣೆ ಅರವಿಂದ್ ಅಣ್ಣೆ ನವೀನಣ್ಣೆ ಬರೋ ಇಪ್ಪುನಾಗ ಅವರಿಗೆ ಆಗಲೇ ಹೊಸತ್ತೊಂಜಿ ರೋಲ್ ಕ್ರಿಯೇಟ್ ಮಲ್ಪಿನ ಅವರಿಗೆ ಮಲ್ಲ ಟಾಸ್ಕ್ ಅವು ಆ ಟಾಸ್ಕ್ ಮುಗಿಲ್ ಗೆಂದಿದ್ದೀರಂದ ಅಪ್ಪ ನಿಂಗೆ ಭೋಜನಣ್ಣ ಕ್ಯಾರೆಕ್ಟರ್ ಅವಡು ಈಗ ಉಮೇಶ್ ಅಣ್ಣ ಹಿಂಗೆ ಮಸ್ತ್ ಖುಷಿ ಅಣ್ಣ ರವಿ ಆ್ಯಸ್ ಯೂಶುವಲ್ ಅವ್ರನ್ನ ಬಗ್ಗೆ ಪಾತ್ರ ಹಚ್ಚಿಬಿಡ್ಲಿ ಅಂಚ ಖಂಡಿತ ಸಾಂಗ್ ಇರಗೆ ಇನ್ನಿಂದ ತುಮಾರ ರಿಲೀಸ್ ಆಗಿ ನಡೆದಿಂಚಲ್ಲ ಸಾಂಗ್ ಬಂದ್ಬಿಟ್ಟು ಒಂದು ಸಿನಿಮಾದ ಇನ್ವಿಟೇಷನ್ಗೆ ಆ ಇನ್ವಿಟೇಷನ್ ಪಕ್ಕ ಇತ್ತು ನಿರಿಗೆ ಹೆಂಗಿನ ಒಂಜಿ ಇನ್ವಿಟೇಷನ್ ತೂದೆ ಒಂಜಿ ಪೋಯಿಂದ ಹಾಕೊಂಡದೆ ಅಂಚಿನ ಸಾಂಗ್ಸ್ ಇರಿಗೆ ಸಾಧಾರಣ ಮಾತು ಸಿನಿಮಾಗಳ ಬೈಟ್ ಸಿಗುತ್ತೆ ಅತ್ತಂದ ಮಾತು ಸಿನಿಮಾದ ನಮ್ಮ ಬೈಟ್ಸ್ ನಗಲ್ ತೂಪೇರು ಅಂಚಾದ ಅಕ್ಕಲಿಗೆ ಒಂಜಿ ಜಡ್ಜ್ಮೆಂಟ್ ಬಂದಿಪ್ಪು ಅಕ್ಲತೆ ಯಾನ್ ಬಂಡೆ ಜಾತಗೆ ಈ ಕೂಡ್ಲಕ್ಲ ಫಾರಂ ಬರ್ಪಿನಾತ್ ಏರ್ಲಜ್ಜೇರ್ ಅಂಚ ನಮ್ಮ ಎನ್ನ ಮೂರ್ಖ ಖಂಡಿತ ಜೇರ್ ಆತ ಮೂರ್ಖೇರು ಏರ್ಲಜ್ಜೇರ್ ಸೊ ಯಾನ್ ಎನ್ನ ಭಾವನೆ ಬಂದ್ಪಿನಿ ಸಿನಿಮಾ ನಿಖಲ್ ಕೊರ್ಪಿನ ದುಡ್ಡುಗೂ ನಿಖಲ್ ಕೊರ್ಪಿನ ಟೈಮ್ಗೂ ಖಂಡಿತವಾದಲು ನಿಖಲಿಗೆ ಆತಿಕ್ಲ ವರ್ತ್ ಆತಿಕ್ಲ ಎಂಟರ್ಟೈನ್ ಮಲ್ಪುಂಡು ನಿಖಲಿನ ಆತಿಕ್ಲ ನಿಖಲಿಗೆ ಎಂಚಿನ ಆತೆಲ್ಲ ಖುಷಿ ಕೊರ್ಪುಂಡು ನಿಖಲಿಗೆ ಒಂಜಿ ಪೈಸದ ಜಾಸ್ತಿ ಕೊರತ್ತಂದ್ರೆ ಒಂಜಿ ಪೈಸದ ಕಮ್ಮಿದಂತೂ ಖಂಡಿತ ಕೊರ್ಪುಜಿ ಸಿನಿಮಾನ್ ತೂಲೆ ದಾಯ ಬಂಡ ಒಂಜಿ ಮಾತ ಬೇಲೆದಲ್ಲ ಕನಿ ಸಿನಿಮಾಲ ಒಂಜಿ ಬೇಲೆ ಸೊ ಎತೋ ದಿನೋಡ್ದಿಂಚ ಈ ಜವನೇರು ವಿನೀತ್ ನಕಲ್ ಅವಡಾಕ್ಲಿ ನಿದ್ರೆ ಮಲ್ ತುಂದಿಚ್ಚೇರು ನಮ್ಮ ತೂವೊಂದಿಪ್ಪು ನಾನು ಸೊ ಮಲ್ಲ ಬಜೆಟ್ ಬೇತೆ ಪಾಡ್ದೇರು ಸೊ ನಮ್ಮ ಒಂಜಿ 2.5 ಗಂಟೆ ಕೊಡ್ದು ಒಂಜಿ 200 ರೂಪಾಯಿ ತೂಂಡ 200 ರೂಪಾಯಿ ಕೊರ್ದು 2.5 ಗಂಟೆ ಕೊರಂಡ ಬಾರಿ ಮಲ್ಲ ಇಂಡಸ್ಟ್ರಿಗೆ ಸಪೋರ್ಟ್ ಆಪುಣಂದೇನು ರೇಪಂಡ ನೇತ ಪಿರಾವುಡು ಖಾಲಿ ಸಿನಿಮಾಡು ಏರು ತೋಜು ಇರ್ತಿಲ್ಲ ಅಕಲ್ ಮಾತ್ರ ನುಪ್ಪು ತಿಂತಿನತ್ತು ತೋಜಂದು ನಕಲ್ ನೇತ ಮೂಜಿ ಪಟ್ಟು ಜನ ಒಳ್ಳೆರು ಟೆಕ್ನಿಷಿಯನ್ಸ್ ಮಾತ್ರ ನಿಕ್ಲು ಒಂಜಿ ಗೊತ್ತು ಚಂದ್ರ ನಿಕ್ಲು ನುಪ್ಪು ಆಡ್ಲಕ್ಕೆ ಆಪು ಖಂಡಿತ ತೂಲೆ ನಿಕಲ ಮಲ್ಲ ಸಪೋರ್ಟ್ ಅವು ನಿಕಲ ಎಂಟರ್ಟೈನ್ ಮಲ್ಪುಣನ ಎಂಕಲ್ನ ಬೇಲೆ ಅಥವಾ ಈ ಸಿನಿಮಾ ತಕ್ಕಲ ಬೇಲೆ ಬಂದ್ಬೇಡ ಅಂಚ ಥ್ಯಾಂಕ್ ಯು ಬ್ರದರ್ ಥ್ಯಾಂಕ್ ಯು ಸರ್ ಎಂಚರ್ ಮೂವಿ ಎಡ್ಡೆ ಉಂಟು ಸರ್ ಕಾಮಿಡಿ ಎಂಚ ಕಾಮಿಡಿ ಎಡ್ಡೆ ಉಂಟು ಸ್ಟೋರಿ ಎಡ್ಡೆ ಉಂಟು ಆಕ್ಟರ್ಸ್ ನಕಲ ಲೈಟ್ಸ್ ಕಾಮಿಡಿ ಡೈರೆಕ್ಟ್ ನಕಲ ಪೂರ ಮಸ್ತ್ ಎಲಿಪಾರಿ ಅರವಿಂದ್ ಬೋಲಾರ್ ಇಲ್ಲರು ದಿನೇಶ್ ಮುಂಬಕ ನಮ್ಮ ನವೀನ್ ಡಿ ಪಾಟೀಲ್ ఇంకా ಪಾಟೀಲ್ ದಾಕ್ರು ಎನ್ನ ಇಲ್ಲಿ ಬಿಕನಗಟ್ಟೆ ಪಿಕ್ಚರ್ ಒಟ್ಟಿನ ಖುಷಿ ಪಿಕ್ಚರ್ ತೂದು ಹೆಂಗೆ ಬಾರಿ ಖುಷಿ ಅಂಡ್ ಅಂಚಾದ ಅರವಿಂದ್ ಬೋಲಾರ್ ನವೀನ್ ಡಿ ಪಾಟೀಲ್ ಬಾರಿ ಖುಷಿ ಅಂಡ್ ಡ್ಯಾನ್ಸಿಂಗ್ ಲಡ್ಡೆ ಅಂಡ್ ಆ್ಯಕ್ಟಿಂಗ್ ಲಡ್ಡೆ ಅಂಡ್ ಸ್ಟೋರಿ ಲಡ್ಡೆ ಉಂಟು ಯಾನ್ ಬಂದು ತುಳು ಮೂವಿ ಫಸ್ಟ್ ತೂಪುನು ಅಂದ್ರೆ 2 ತಿಂಗಳು ತುಂಬು ಕೊಂಕಣಿ ಮೂವಿ ಬರ್ತಿದ್ವಿ ಅವಳು ತೂತೆ ಅವ್ರು 2 ಸತಿ ತೂತೆ ಇಂದಿದ್ದು ಫಸ್ಟ್ ಸತಿ ತೂಪುನು ನಾನು ತೂವರೆ ಬರ್ರೆ ಉಂಡು ಆಂಡ ಲೈಕ್ ಆಂಡ ಬರ್ಪುನು ಪಿಕ್ಚರ್ ಬರ್ರೆ ಎಡ್ಡೆ ಬರಡು ಸೂಪ್ ಬರಡು ಮಾತೆಲ್ಲ ತೂ ಥ್ಯಾಂಕ್ ಯು ವೆರಿ ಮಚ್ ದಾದ ಇಷ್ಟ ಕಾಮಿಡಿ ಮಸ್ತ್ ಲೈಕ್ ಥ್ಯಾಂಕ್ ಯು ದಾದ ಇಷ್ಟ ಮಾತಲ್ಲ ಇಷ್ಟ ಅಂದ್ರೆ ಆಯ್ತು ದಾದ ಇಷ್ಟ ಅನ್ನೋದು ಬಂದ್ರೆ ಸ್ಟಾರ್ಟಿಂಗ್ ಹಿಡಿದು ಎಣ್ಣೆ ಉಂಟಲ್ಲ ಮಾತಲ್ಲ ಇಷ್ಟ ಏನೇ ದಯಮಾಡ ತೆಲಿಪೇರ ಸ್ಟಾರ್ಟ್ ಅಂಡ ತೆಲಿತಾರ ಅಂದಕ್ಕೆ ಏನದು ತೆಲಿಪೇರ ಸ್ಟಾರ್ಟ್ ಅಂದ್ರೆ ಉಂಟಾರ ಗೊತ್ತು ಜಾಸ್ತಿ ಹೀರೋ ಪಾತ್ರ ಈತ ಹೀರೋ ಲೆಕ್ಕನೇ ಇರ್ತೀರಿ ರಂಡ ದಯಮಾಡ ಓಲ್ಲಾರ್ ಫೈಲ್ ಆಗ್ತಿದೆ ಬಾರಿಸಿ ಹೋಗದ ಟಾಪ್ ಥ್ಯಾಂಕ್ ಯು
ಮೇಡಮ್ ಎಂಚಾನ್ ಮೂವಿ ಮೂವಿ ಮಸ್ತ್ ಎಡ್ಡೆ ಇತ್ತಂಡು ಇತ್ತದ ಒಂಜಿ ನ್ಯೂಕ್ಲಿಯರ್ ಫ್ಯಾಮಿಲಿದ ಟೈಮ್ ಒಂಜಿ ಫ್ಯಾಮಿಲಿದ ವ್ಯಾಲ್ಯೂ ಎಂಚಿನ ಫ್ಯಾಮಿಲಿ ಪಂಡ ಎಂಚಿನ ಅಂತ ಸಾಂಗ್ ಪೂರ ಎಂಚ ಸಾಂಗ್ ಮಾತ ಮಸ್ತ್ ಎಡ್ಡೆ ಇತ್ತಂಡು ಫ್ಯಾಮಿಲಿ ವ್ಯಾಲ್ಯೂ ಅವಡ್ ಇಮೋಷನ್ಸ್ ಬಾಂಡಿಂಗ್ಸ್ ಮಾತ ಈ ಮೂವಿ ತೋಚ್ಪಾದೇರು ಐಟ್ ಬೊಕ್ಕ ಫ್ರೆಂಡ್ಶಿಪ್ ಎಂಚಿನ ಪಂಡ ಫ್ರೆಂಡ್ಶಿಪ್ ಏಪಲ ಸಪೋರ್ಟಿವ್ ಆದುಲ್ಲೇಂದ ಸಂಘದ ತ್ರೂ ತೋಚ್ಪಾದ್ಕೋರು ಬೊಕ್ಕ ಜೋಕ್ಸ್ ಮಾತ ಮಸ್ತ್ ಖುಷಿ ಎಡ್ಡೆ ಇತ್ತಂಡು ಥ್ಯಾಂಕ್ ಯು ಮೂವಿ ಕಾಮಿಡಿ ಸೂಪರ್ ನಗಡಿ ನಮಗೆ ಸೂಪರ್ ಮೂವಿ ಹೆಡ್ ಕ್ವಾಲಿಟಿ ಮೂವಿ ಮಸ್ತ್ ಇರ್ತೈತೆ ಮಾತ ಮಿಸ್ ಮಾಡ್ತಾನೆ ಬತ್ತೋಡು ಸೂಪರ್ ಇದೆ ಚೆನ್ನಾಗಿದೆ ಹೆಡ್ ಫ್ಯಾಮಿಲಿ ಎಂಟರ್ಟೈನ್ ಎಂಚದ ಪಿಕ್ಚರ್ ಯಾವ್ದು ಇಷ್ಟ ಅಂಡ್ ಮಾತಲ್ಲಿ ಇಷ್ಟ ಕಾಮಿಡಿ ಇಷ್ಟ ಏನು ಮಸ್ತ್ ಕಾಮಿಡಿ ಅಂತೀರಿ ಮಾತೇರ್ಲ ಶೋಕ ಕೆಲ್ತ ಮಂಚಿದೆ ಮಸ್ತ್ ಶೋಕ ಉಂಟು ಬಾರ್ ಶೋಕ ಉಂಟು ಸೂಪರ್ ಉಂಟು ಬೇರೆ ಸರ್ ಎಂಚಾನ್ ಮೇಡಮ್ ಇಟ್ಸ್ ವೆರಿ ನೈಸ್ ಅಣ್ಣ ಎಂಚಾನ್ ಇದು ಬೆಟ್ಟಿದ್ದಾರೆ ಮೂವಿ ನಾನು ಈ ಮೂವಿ ಯಾಕೆ ಮಾಡಿದೆ ಬೆಳೆದಿಂತೆ ಮಗ ಜನಕ್ಕೂ ನಿಗುಲ್ ತೂರ್ ಬಂದವ್ರು ಪಿಕ್ಚರ್ ಎಂಜಾಯ್ ಮಾಡಿದ್ರು ಇಂಕಲ್ ಮಾತ ರಿವ್ಯೂಸ್ ಕೊಡಪ್ಪ ಹೆಂಗೆ ಅವರಲ್ಲಿ ಖುಷಿ ಅನ್ನ ಪಂಡ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಮಾತ ಬತ್ತು ಬಿನ ಮೂವಿ ಏನಾದ್ರು ನಿಗುಲ್ ಬತ್ತೂಲೆ ರಿವ್ಯೂಸ್ ಕೊಡ್ಲಿ ಥ್ಯಾಂಕ್ ಯು ಭಾರಿ ಎಡ್ಡ ಪಿಕ್ಚರ್ ಫುಲ್ ಜೋಕು ಲಾಸ್ಟ್ ಫ್ಯಾಮಿಲಿ ಒಟ್ಟಾಗಿ ಅವಲ ಇರ್ತಾಂಡು ಭಾರಿ ಎಡ್ಡ ಮಾತೆಲ್ಲ ತೂವೋಡೇನು ಮಾತೆರಕ್ಲ ಮೆಸೇಜ್ ಮಾತೆಲ್ಲ ತೂಲೇನೆ ತುಳುನ್ಲ ಎಂದಾಲೇ ಪಂಡದು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಎಡ್ಡೆ ಉಂಡು ಪೂರ ಜನ ತೂವಲ್ಲಿ ಬರ್ತದೆ ಫ್ಯಾಮಿಲಿ ಪೂರ ತೂಪಿನ ಪಿಕ್ಚರ್ ಕಾಮಿಡಿ ಸೂಪರ್ ಇತ್ತು ಎಡ್ಡೆ ಇತ್ತು ಮಸ್ತ್ ಫ್ಯಾಮಿಲಿ ಶೋ ಬಿಡೋದು ಎಂಜಾಯ್ ಮಾಡ್ಕೊಂಡು ಸ್ಟೋರಿ ಪೂರ ಶೋಕೊಂಡು ಸ್ಕ್ರೀನ್ ಪ್ಲೇ ಪೂರ ಸರ್ ಹಿಂಗೆ ಸ್ಟೋರಿ ಇಷ್ಟ ಅಂಡ್ ಕ್ಲೈಮ್ಯಾಕ್ಸ್ಲ ಮಸ್ತ್ ಎಡ್ಡೆ ಬೈದು ಪ್ರತಿಯೊರಿಯನ ಆ್ಯಕ್ಟಿಂಗ್ಲ ಎಡ್ಡೆ ಉಂಡು ಒಕ್ಕ ಎನ್ನದ ಒಂಜಿ ಇದಾದ ವಿನಂತಿ ಪಂಡ ಪ್ರತಿಯೊರಿಲ ಒಂಜಿ ನಮ್ಮ ತುಳು ಸಿನಿಮಾಗೆ ಎಡ್ಡೆ ಸಪೋರ್ಟ್ ಮನ್ಪೊಡು ಎಡ್ಡೆ ದುಂಬರೋಡು ಅಕ್ಲ ಎಫರ್ಟ್ ತೋಜುಂಡು ಒಂಜಿ ಮೂವಿಡ್ ಒಂಜಿ ಏತ್ ಎಫರ್ಟ್ ಪಾಡ್ದೇರು ಪೊರ್ಲೋಡು ಬೈದು ನಮ್ಮ ಪ್ರತಿಯೊರಿಲ ಸಿನಿಮಾ ತೋಡ್ದು ಎನ್ನ ಒಂಜಿ ರಿಕ್ವೆಸ್ಟ್ ಎಂಚಾನ್ ಮೂವಿ ಖುಷಿ ಅಂಡ್ ಹೆಂಗ್ ಒಂಜಿ ಹಿಂದಿ ಪಿಕ್ಚರ್ ರಾಷ್ಟ್ರೀಯ ಪ್ರಶಸ್ತಿ ಪಿಕ್ಚರ್ ಲೆಕ್ಕ ತುಡುಕು ಮಿಡಲ್ ಕ್ಲಾಸ್ ಫಿಲ್ಮ್ ಕ್ಲಾಸ್ ಫ್ಯಾಮಿಲಿ ಫಿಲ್ಮ್ ಆ್ಯಂಡ್ ರಿಪೀಟೆಡ್ ಆಡಿಯನ್ಸ್ ಕಂಡು ಪೂರ್ತಿ ಪಿಕ್ಚರ್ ಯಾರನ್ನ ತೂಪ ನೆಕ್ಸ್ಟ್ ಟೈಮ್ ಸೊ ವೆರಿ ನೈಸ್ ಫಿಲ್ಮ್ ಎಂಟರ್ಟೈನಿಂಗ್ ಫ್ಯಾಮಿಲಿ ಕಾಮಿಡಿ ಖುಷಿ ಅಂಡ್ ಮಸ್ತ್ ತೆಲ್ತು ಕೊಟ್ಟು ಅಂಡ್ ನೀವು ಸಾಂಗ್ಸ್ ಲೆಟ್ ಉಂಟು ಫುಡ್ ಟ್ಯಾಪಿಂಗ್ ಸಾಂಗ್ಸ್ ಫ್ಯಾಮಿಲಿಗೆ ಪೂರ ಒಂದು ಪೂರ ಖಂಡಿತ ಎವ್ರಿಬಡಿ ಶುಡ್ ವಾಚ್ ಖುಷಿ ಸರ್ ಹೆಂಚಾನ್ ಮೂವಿ ಮೂವಿ ಎಡ್ಡೆ ಆಯ್ತು ಯಾವ್ದು ಇಷ್ಟ ಮೂವಿ ಮೂವಿಡು ಕಾಮಿಡಿ ಸ್ಟೋರಿ ಬರ ಎಡ್ಡೆ ಇತ್ತು ವಿನೀತ್ನ ಆ್ಯಕ್ಟಿಂಗ್ ಎಡ್ಡೆ ಆಯ್ತು ನವೀನ್ ಪಟೇಲ್ ಸರ್ನಲ್ಲಿ ಆ್ಯಕ್ಟಿಂಗ್ ಎಡ್ಡೆ ಆಯ್ತು ಅರವಿಂದ್ ಬೋಲರ್ನ ಕಾಮಿಡಿ ಎಡ್ಡೆ ಆಯ್ತು ಬಗ ಪ್ರಸನ್ನ ಬೈಲೂರು ಸರ್ ಮಾತಕ್ಕಳು ಎಡ್ಡೆ ಮಾಡ್ತೀವಿ ಮಿಡ್ಲ್ ಕ್ಲಾಸ್ ಸಪೋರ್ಟ್ ಮಾಡ್ತಾರೆ ಥ್ಯಾಂಕ್ ಯು ಸರ್ ಎಂಚೈತೆ ಮೂವಿ ಶೋಕ ಬಾರಿ ಶೋಕ ಮಸ್ತ್ ಎಡ್ಡೆ ಸೂಪರ್ ಜಾಕೆಟ್ ತಕ್ಕಿರ ಮೂವಿ ಹೆಂಗ್ ಖುಷಿ ಅಂಡ್ ಮಸ್ತ್ ಖುಷಿ ಅಂಡ್ ಮೂವಿ ಎಂಕ್ಲೆ ಗಿರಿನ್ ತೂದ್ಲ ಖುಷಿ ಥ್ಯಾಂಕ್ ಯು ಈ ಮೂವಿ ದಾದ ಸ್ಪೆಷಲಿಸ್ಟ್ ದಾದ ಲೈಕ್ ಸ್ಪೆಷಲ್ ಒಂಜಿ ರಡ್ಡು ಒಂಜಿ ಸೀನ್ ಹೊಸತ್ ನಮ್ಮ ತುಳು ಇಂಡಸ್ಟ್ರಿಗೆ ಒಂಜಿ ಮಸ್ತ್ ಕ್ರಿಯೇಟಿವ್ಲಿ ಒಂಜಿ ಬಸವನ ಸೀನ್ ಒಂಜಿ ಕಾಮಿಡಿ ಒಂಜಿ ಮಸ್ತ್ ಕ್ರಿಯೇಟಿವ್ ಅಂಡ್ ಬಕ್ಕ ಒಂಜಿ ಫೈಟ್ ಸೀನ್ ಲ ಸ್ಟೇಜ್ಡ್ ಅವಳ ಇಂಕ ಮಸ್ತ್ ಖುಷಿ ಅಂಡ್ ಒಂಜಿ ಭಾಗವತಿಗೆ ಮಿಕ್ಸ್ಡ್ ಒಂಜಿ ಆಡಿಯೋ ಬ್ಯಾಕ್ ಗ್ರೌಂಡ್ ಬಕ್ಕ ಅವು ಫೈಟ್ ಸೀಕ್ವೆನ್ಸ್ ಅವು ಹೊಸತ್ ಬಕ್ಕ ನಮ್ಮ ಆಡಿಯನ್ಸ್ಗೆ ಎಂಚ ಬೋಡು ಅರವಿಂದ್ ಬೋಲಾರ್ ಉಲ್ಲೇರ ಅಂದ್ಕೇನು ಸೊ ಸೂಪರ್ ಅಂಡ್ ತೆಲ್ತು ಬೂರ್ವೇರು ಅಂಚಿನ ಸೀನ್ಸ್ ಉಂಡು ಆಡಿಯನ್ಸ್ನ ರೆಸ್ಪಾನ್ಸ್ ಅಂಚನೆ ಎತ್ತನೆ ಬೊಕ್ಕ ಪವರ್ ಹೌಸ್ನ ಎಕ್ಸ್ಟ್ರಾರ್ಡಿನರಿ ಡ್ಯಾನ್ಸರ್ ಮೂವಿ ಸಾಂಗ್ ಡ್ಯಾನ್ಸ್ ಅಂದ್ ಅವು ಲಾಸ್ಟ್ ಉಡುಪುಂಡು ಡ್ಯಾನ್ಸ್ ಸೊ ಒಂಜಿ ಎಟ್ಟ ಆಪರ್ಚುನಿಟಿ ಕೊಡ್ತೇರು ಎಂಕ್ ಇದು ಪೂರ ಜನಕ್ಕೆಲ್ಲ ನೆಟ್ ಎತ್ತು ಬಂದಿತ್ತೇರು ಮೊಬೈಲ್ ಸ್ಕ್ರೀನ್ ಸೂಪರ್ ಸ್ಟಾರ್ ಮೇರೆ ಮೂವಿ ಅದ ಗೊತ್ತು ಈರ್ ಬರೆದು ಏನಲ್ಲೆತ್ತಿನ ಬೇಬಿ ಥ್ಯಾಂಕ್ ಯು ಸರ್ ಫಿಲ್ಮ್ ಭಾರಿ ಶೋಕ್ ಉಂಡು ಭಾರಿ ಕೊರ್ಲ ಆಗ್ತದೆ ಒಂಜಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಬಣ್ಣ ಒಂಜಿ ಫಿಲ್ಮು ಒಂದು ಫ್ಯಾಮಿಲಿ ದೊಡ್ಡ ಕುಲು ತೂಪಿನ ಫಿಲ್ಮು ಡೆಫಿನೆಟ್ಲಿ 100 days ಕ್ರಾಸ್ ಹಾಕೊಂಡು ಬೊಕ್ಕ ಅಂದ ಕಾಮಿಡಿ ಇಷ್ಟ ಅಂಡ್ ಯಾನು ಒಂಜಿ ಸೈಡ್ ಏನು ವಿನೀತ್ನ ಫ್ಯಾನ್ ಉಂದ್ಕೊಂಡಲ್ಲಿ ಅದನ್ನ ಸುರುತ ಫಿಲ್ಮ್ಲ ಎರಡನೇ ಫಿಲ್ಮ್ ಒಂದು ಮುಂಜಿನ ಫಿಲ್ಮ್ ಅಂತ ತೂಪಿನಿ
ಅಂದ್ ಬಾರಿ ಶೋಕ್ ಅಂಡ್ ಥ್ಯಾಂಕ್ ಯು ಸೊ ಮಚ್ ಮೂವಿ ಒಂಜಿ ಎಡ್ಡೆ ಸಿನಿಮಾ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಇರೋದು ಬೊಕ್ಕ ಅಂಚಿತ್ತಿನ ನಂಜಿ ಕುಡನ್ ಸಿನಿಮಾ ಬರ್ತಾರೆ ಬೋಡ್ತಿನ ಆತ ತೆಲ್ಪರಿ ಶುರು ಅದು ಕುಲ್ಲಗ ತೆಲ್ಪರೆ ಶುರು ಮಾಡ್ತಿನ ಮುಗಿನ ಮಟ್ಟಲ್ಲ ತೆಲ್ಪರ್ಲ ಉಂಡಾಯ್ತು ಒಟ್ಟು ಒಂಜಾತ್ ಭಾವನಾತ್ಮಕ ಹಚ್ಚಿನ ವಿಚಾರಗಳು ಉಂಟು ಒಂಜಿ ಮಧ್ಯಮ ವರ್ಗದ ಕುಟುಂಬ ನಡಪನ ಹಚ್ಚಿನ ಕತೆ ಆ ಸಂಬಂಧಗಳು ಒಂದೇನು ಪೂರ ಮನ್ಪಿಲ್ಲ ಕಜ್ಜಿ ಅದೇನು ಗುಡ್ಕೊರ್ ಬದ್ದು ತೂಂಡನೆ ಕಾಮಿಡ್ಲಿ ಒಂಜಿ ಹೊಸತನ ಉಂಟು ಅದೇ ಒಂಜಿ ಹೊಸನ ಮುಂದ ಒಂಜಿ ಸಿನಿಮಾ ಬಟ್ಟಲ ತಪ್ಪು ಒಂಜಾತ್ ಹೊಸ ಪ್ರಯೋಗಗಳು ಉಂಟು ವಿನೀತ್ ವಿಶೇಷವಾದ ರಾಹುಲ್ ನಿರ್ದೇಶನದ ಕೊರಿಯನ್ ಸಿನಿಮಾ ಬಾರಿ ಗೆಲ್ಮನ ಖಂಡಿತ ಅಂಚಿನ ಸಮಂತ ಇಡೀ ಮಾತ ಪ್ರಬುದ್ಧವಿನ ಕಲಾವಿದರು ಒರಿನ ಬುಧರ ಬಡ್ಡ ಬುಡ್ದು ಅವನ ಕಥೆ ಪ್ರತಿಯೊರನಲ್ಲಿ ಅದ್ಭುತ ಅಭಿನಯ ಉಂಟು ಆ ಸಿನಿಮಾ ಖಂಡಿತವಾಗ್ಲಿಕ್ಕೆ ಎಂದು ನನ್ನ ವಿಶ್ವಾಸ ಥ್ಯಾಂಕ್ ಯು ಸೋ ಮಚ್ ಶೋಕದ ಫಿಲ್ಮ್ ಮಿಡಲ್ ಕ್ಲಾಸ್ ಬಂದ್ಬಿಟ್ಟು ಒಂದು ಎಮೋಷನ್ ಉಪ್ಪುನು ನಮ್ಮ ಲೈಫ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಬಾರಿ ಶೋಕದ ಫಿಲ್ಮ್ ಎಂಟರ್ಟೈನ್ಮೆಂಟ್ ಅದು ಫುಲ್ ಎಮೋಷನ್ ಒಂಜಿ ಒಂದು ಡಿಸ್ಕ್ರೈಬ್ ಮಾಡಿದ್ದಾರೆ ಇಷ್ಟ ಬಾರಿ ಶೋಕದ ಮೂವಿ ಮಾರ್ಕೆಲ್ಲ ಬಂದು ತೂಲೆ ಸೂಪರ್ ಇಷ್ಟ ಪಿಕ್ಚರ್ ಅಟ್ಟು ಕಾಮಿಡಿ ఒక ರೌಡಿಸಮ್ ಫ್ಯಾಮಿಲಿ ಸ್ಟೋರಿ ಸೂಪರ್ ಕಾಮಿಡಿ ಫಸ್ಟ್ ಕ್ಲಾಸ್ ಓಕೆ ಥ್ಯಾಂಕ್ ಯು ಸೊ ಮಚ್ ಎಂಟು ಫಿಲ್ಮ್ ರಾಜ್ ಸೌಂಡ್ಸ್ ಲೈಸ್ ಬೊಕ್ಕ ಬೆಜ್ಜಿನ ಎಡ್ಡೆ ಮೂವಿ ವಿನೀತ್ ಬೊಕ್ಕ ರಾಹುಲ್ ಕಾಂಬಿನೇಷನ್ ಮಾತಿರ್ಲ ತುಲೆ ಸಾಂಗ್ಸ್ ಫಾರ್ ಎಂಜಾಯ್ ಸಾಂಗ್ಸ್ ಪೂರ ಓವರ್ ರಿಲೇಟೆಡ್ ಕಾಮಿಡಿ ರಿಲೇಟೆಡ್ ಎಂಜಾಯ್ ಮೂವಿ ಡೈರೆಕ್ಟ್ ಸ್ಟೋರಿ ಕಾಮಿಡಿ ಹೋಗಿ ಇಷ್ಟ ಸ್ಟೋರಿ ಲೈಟ್ ಥ್ಯಾಂಕ್ಸ್ ಎಂಜಾಯ್ ದಾದ ಇಷ್ಟ ದಾದ ಸೂಪರ್ ಮಾತ ಒಂದು ಸಂಭಾಷಣೆ ಅವರ ಆಕ್ಟಿಂಗ್ ಮಾತ ಸೂಪರ್ ಸರ್ ಎಂಜಾಯ್ ನೀರು ಜನಕ್ಕೆ ರಿವ್ಯೂ ಸೂಪರ್ ಎಂಜಾಯ್ ಮೂವಿ ಬಲಿ ಸರ್ ಬರ್ತಿಲ್ಲ ಸರ್ ಹೆಂಚಾರ್ ಮೂವಿ ದಾದ ಇಷ್ಟ ಪಿಕ್ಚರ್ ಓಕೆ ಕಾಮಿಡಿ ಇಷ್ಟ ಮಸ್ತ್